ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್. ಆಮೇಲೆ ಫೋನಿಲ್ಲ ಅಜ್ಜನ ಗಂಟೆಗೆ ಯಾನ್ಬೇಕೇನು ಮೇಡಮ್ ಫೋನಿಲ್ಲ ಮತ್ತೆ ಅಲ್ಪ ಬಸ್ ಜೊತೆ ನಡಕೊಂಡು ಫೋನಿಲ್ಲ ಕುತ್ತಾರ್ದ ಅಜ್ಜನ ಹತ್ರ ಫೋನಿಲ್ಲ ಅಂಚೆ ಎತ್ತರ ಹಿಡಿದ್ಬೇಕು ವೀಡಿಯೋ ಮಲ್ಪೇರೆ ಇಜ್ಜಿ ವೀಡಿಯೋ ಫೋಟೋ ಪೂರ ಚಮಲ್ಪಡ್ದೆ ಮಂತೊಂದಲ್ಲೇ ಈ ರಶ್ ಉಪ್ಪು ಇನ್ನು ಫುಲ್ ರಶ್ ಉಪ್ಪು ಎಲ್ಲ ಅಂತೂ ಫುಲ್ ರಶ್ ದಯಪಂಡ ಎಲ್ಲ ಸಂಡೆ ಆಯ್ತು ಅಂಚ ಫೋಟೋ ದೆಪ್ಪಲ್ಲ ಮುಲ್ಪರ್ದೆ ದೆಪ್ಪರೋಡಕ್ಕೆ ದಯಪಂಡ ಹಂಚ್ಕೊಳ್ತು ಉಳ್ಳಾಗ ಫೋಟೋ ಪುರ ದಾದ ದೆಪ್ಪರೆ ಇಜ್ಜಿ ತುಲೆ ಅವೇ ಅಜ್ಜನ ಕಟ್ಟೆ ಇಲ್ಲ ಪುರ ಅಜ್ಜನ ಬೀಡ ಪ್ರಸಾದ ಪುರ ದೀದುಪ್ಪು ನಮ್ಮ ಕಡೆ ಪೋನದೇ ತೊಂದ್ರೆ ಮುಲ್ಪುರ ದೀತೇರು ಬೀಡ ನಮಕ್ ಅಜ್ಜನ ನೋಡ್ಕೊಂಡೆ ಮತ್ತೆ ಅಜ್ಜನ ಕಟ್ಟೆದಲ್ತ ಇಲ್ಲಾಗ ಫೋನಿಲ್ಲ ದೊಂಬು ಅಂಚ ಕೊಡೆ ಬರ್ಸಗ್ಲ ಕೊಡೆ ದೊಂಬುಗ್ಲ ಕೊಡೆ ಅಂಚ ಅಡ್ಡೆಗ್ಲ ಕೊಡೆ ಕೊಡ ಮತ್ತೆ ಅಂಚ ಫೋನಿಲ್ಲ ಹಾಂ ಪ್ರಸಾದ ಅವಕ್ಕೆ ಪಾರ್ಲರ್ ಹೋಗಿ ತೋಜನೆ ಓಕೆ ಹೋಯ್ತೆ ನಮ್ಮ ಬೇಗ ಇದು ನಮ್ಮ ಪಾರ್ಲರ್ ಚೆಂಡು ಅಪ್ಪ ಪಾರ್ಲರ್ ಎಂಚಿಡ್ದು ಲೈಟ್ ಜಾಸ್ತಿ ಇಲ್ಲ ಫುಲ್ ಶಾಪಿಂಗ್ ಮುಳು ಮುಳು ನಮ್ಮ ಪಾರ್ಲರ್ಗೆ ಎಂಗ್ಲೊಂದು ಬರೀ ಇಟ್ಟಿಲ್ಲ ಲಾಸ್ಟ್ ಸ್ಟಾಪಿಂಗ್ ಪಾರ್ಲರ್ ಹಲೋ ಗೈಸ್ ಇದೇನು ಪಾರ್ಲರ್ದು ಬತ್ತೆ ಸುಸ್ತಾನಿಂಗೆ ಕಲ್ತೀರಿ ನೋಡ್ತು ಫುಲ್ ದೊಂಬಿತ್ತು ಮಸ್ತ್ ದೊಂಬು ಇದು ಮುಂಡು ಶೋಕು ತೋಜುನು ಮಲ ಸೊ ಅಂಚ ಮಸ್ತ್ ದೊಂಬಿತ್ತು ಅಂಚ ಮತ್ತೈತೆ ಬಡ ಒಂದುಂಡು ಅದೆಲ್ಲ ತಿನ್ಕ ಬಂದು ಚಾ ಬೆಚ್ಚರ ದೀತೆ ಒಳ್ಳೆ ತೂಕ ದಾದಪುರ ಉಂಡು ಬಂದು ತಿನ್ರೆ ದಾದಪುರ ಉಂಡು ತುಲಿಂಕು ಕಾರ್ನ್ ಬಾಕ ಮೂಲ್ತುಲಿ ವಾವ್ ಬಜ್ಜಿ ಇದು ದಾದ ಒಂದು ಸ್ವೀಟ್ ಮಿಕ್ಸರ್ ಇದು ದಾದ ಪುಲಾವ್ ಇವತ್ತು ಬಗ್ಗೆ ತಿನ್ರೇನೇ ಮಸ್ತ್ ಉಂಡು ಬೈಯಾಗ ಚಾಗ್ ಓ ಮೂಲುಂಡು ಶೀರಾ ಒಂದು ಸ್ವೀಟ್ ಫುಲ್ ತಿನ್ರೆ ಬಂಜಿ ಫುಲ್ ತಿನ್ರೇನಿ ಚಾ ಬೆಚ್ಚರ ದೀತೆ ಹಲೋ ಗೈಸ್ ಗುಡ್ ಮಾರ್ನಿಂಗ್ ಕಾಂಡಿನಿ ವ್ಲಾಗ್ ಸ್ಟಾರ್ಟ್ ಮಂದೊಂದುಲ್ಲ ಇನಿ ಪೂರಿ ಬಾಜಿ ಮಲ್ಪುಗ ಬಾಜಿ ಮಲ್ಪೆರೆ ಪೂರ ರೆಡಿ ಮಲ್ದೀತೆ ಬಟಾಟೆ ಬೇಯ್ಪದಿಂಚ ಮಲ್ದೀತೆ ಮುಲ್ಪ ಪೂರ ಮಲ್ದೀತೆ ಬರೈತೆ ನಮ್ಮ ಸ್ಟಾರ್ಟ್ ಮಾಡ್ಬೇಕ ಬಾಜಿ ಮಲ್ಪೆರೆ ಸ್ವಲ್ಪ ಚಾ ಅವು ಉಂಡು ಇದು ಫಸ್ಟ್ ಒಗ್ಗರಣೆಗೆ ಉರ್ದುದ ಬೇಳೆ ಬಾಳುಂಡೆ ನೆಕ್ಸ್ಟ್ ಸಾಸಿವೆ ಬಾಳುಂಡೆ ಬೆಳ್ಳುಳ್ಳಿ ತೂಜು ನೋಡಿ ಕಾಯಿ ಮುಂಚಿ ಊಟ ಶುಂಠಿ ಒಟ್ಟಿಗೆ ಮಾಡೋದಿಲ್ಲ ಇದು ಅದೇ ಇದು ಕಾಯಿ ಮುಂಚಿ ಖಾರ ಒಂದ ಖಾರ ಇಟ್ಟಿತ್ತು 4 ನೀರುಳ್ಳಿ ಉಂಡು ಎಲ್ಲಿಯಾ ಐನಿತ್ತೆ ಪಾಡೊಂದಿಲ್ಲ ಲಾಸ್ಟ್ಗೆ ಅದು ನೀರುಳ್ಳಿ ಪಾಡೊಂದಿಲ್ಲ ಬಾಜಿಗೆ ಮೇಯ್ನ್ ಆಯ್ತು ನಮಗೆ ನೀರುಳ್ಳಿ ಇತ್ತು ನೆಡ್ಡೆ ಆಗ್ತದೆ ಟೇಸ್ಟ್ ಆಗ್ತದೆ ನಾವು ಅಂಚ ನೀರುಳ್ಳಿ ನಾನು ಶೋಕು ಫ್ರೈ ಆವಾಗ ಈರುಳ್ಳಿ
ಒಂಚೂರು ಉಪ್ಪು ಪಾಡುಂಡೆ ಇದು ಚೂರು ಮಂಜಲ್ ದೊಡಿ ಪಾಡುಂಡೆ ಮಿಕ್ಸ್ ಮಾಡ್ತೀನಿ ಚೂರು ನೀರು ಪಾಡುಂಡೆ ಅಂತ ಪಂಡ ಈಜಿನ ಮಸ್ತ್ ಡ್ರೈ ಆಪುನದೆ ಐಕು ಚೂರು ನೀರುಳ್ಳಿಲ ಚೂರು ಬೇಗ ಬೇಯ್ಪು ನೀರು ಪಾಡ್ಲ ಕೊಂಚ ನೆಕ್ ಬುಕ್ಕ ಮಸಾಲೆ ಪೂರ ಪಾಡೊಂದಿ ಅಂದಾಲ ಪಾಡೊಂದು ಇಚ್ಚಿಂದು ಇತ್ತೆ ಕಾಯಿ ಮುಂಚೆ ಖಾರ ಉಪ್ಪು ಕೊಂಚ ಇದು ಒಂದು ಶೋಕ್ ಫ್ರೈ ಅಂಡು ಇತ್ತೆ ನಮ್ಮ ಈ ಬೇಯ್ಪದ ಸ್ಮ್ಯಾಶ್ ಮಲ್ದಿತ್ತೆ ಬಟಾಟೆ ಮುಳಂದ ಅದು ಓನು ಎಂತ ಅದೊಂದು ಪ್ಲೇಸ್ ಸೊ ಅಂಚೆ ತಂದೇನು ಪಾಡೊಂಗ ಶೋಕ್ ಮಿಕ್ಸ್ ಮಲ್ತೆ ನಮ್ಮ ಬಾಜಿ ರೆಡಿ ಅಂಡು ನನ್ನ ಪೂರಿ ಮಲ್ಪುಗ ಪೂರಿ ಮಲ್ಪರೆ ಎಣ್ಣೆ ಬೆಚ್ಚಾರ ದೀತೆ ಎಣ್ಣೆ ಶೋ ಕಾಯ್ದನು ಅವು ಏನು ನೀರು ಪಾಡ್ದಿತ್ತೆ ಚೂರು ಎಣ್ಣೆ ಕಾಯಿನ ಪಂದು ತೀಯರೆ ಪಟ ಪಟ ಚೂರು ಉಂಟುಂಡು ಸೊ ಫುಲ್ ಉಂಟು ಕಂಪ್ಲೀಟ್ ಉಂತಿವಕ್ಕ ನಮ್ಮ ಪಾಡ್ಗಾಯಿ ಪೂರಿ ನಿತ್ತೆ ಕೇರಳದ ಗೋಧಿದ ಬದಲು ಗೋಧಿದ ಪೊಡಿ ದಿಕ್ಕು ನಿನ್ನೆ ಅವೆಟ್ಟು ಗೋಧಿದ ಪೂರಿ ಮನ್ಪುಗ ಅಂದಂಡು ಡಿಶು ಕೊಡೆ ಪೂರಿ ಮನ್ಪ್ಲೆಮ್ಮ ಅಂಚಿನಿ ಪೂರಿ ಮಂತೊಂದುಲ್ಲ ನಿತ್ಯ ಗೋಧಿದ ಬದಲು ಒಂದು ತಿಕ್ಕು ನಿನ್ನ ಮಕ್ಕು ತೂಲೆ ಪೂರಿ ಉಬ್ಬಿ ಬಂದ ಪೂರಿ ನಾನೊಂದು ಪೂರಿ ಪಾಡ್ದ ರೆಡಿ ಅಂಡು ನಮ್ಮ ಪೂರಿ ತುಲೆ ಸೊ ಇರುತ್ತೆ ಫ್ರೆಂಡ್ಸ್ ಇನ್ನಿತ್ತು ಒಂಜಿ ವೀಡಿಯೋನು 2 ದಿನದ ವೀಡಿಯೋನ ಒಟ್ಟಿಗೆ ಮಲ್ತು ಪಾಡ್ದೆ ಸೊ ಇಂಥ ವೀಡಿಯೋ ಇಷ್ಟ ಲೈಕ್ ಶೇರ್ ಕಮೆಂಟ್ ಮಲ್ಪನೆ ಚೆನ್ನ ಫಸ್ಟ್ ಟೈಮ್ ನಮ್ಮ ಚಾನಲ್ ತೋರಿದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್